ಸಲ್ಮೇಲೆ ಮಾತಿರಲ್ಲ ಇನಿ ಮದಿಮೆ ಕೋಡನೆ ಬಂತದ ಇನಿ ಮದಿಮೆ ಉಂಡು ಒಂದು ರಡ್ಡು ಮದಿಮೆ ಉಂಡು ಅಂಚೋಗಿ ದಡ್ಡು ಫ್ಯಾನ್ಸಿ ಸ್ಯಾರಿ ಪಾಡ್ಗ ನಿನ್ನೆ ಅಪ್ಪಗ ದಾದನ ಇಂಕ್ ದಾರೆಗ್ ಪೋಪುನಾಂಡ ಫ್ಯಾನ್ಸಿ ಸ್ಯಾರಿ ದಾರದ ಟೈಮ್ ನಮ್ಮ ಪೋನ ಕರಿವ ಅಂಡ ದಾರೆಗ್ ಪೋಪುನಾಂಡ ಇಂಕ್ ಫ್ಯಾನ್ಸಿ ಸ್ಯಾರಿ ಮನಸ್ಸೇ ಬರ್ಪಿದ್ದು ದಾದನ ಕಂಫರ್ಟೇಬಲ್ ಉಪ್ಪಿದ್ದು ರಿಸೆಪ್ಷನ್ ಗಂಡ ಪಾಡೋಲಿ ಒಂದು ರಡ್ಲ ದಾರನೆ ಇದ್ದ ಗಂಟೆ 10 ಬೇಗ ಪಿದಾಡು ಶುರು ಕುಮೋನೆ ತೆಗೆದು ವರ್ಕ ನುಮುರಾಣಿ ವರಮಹಾಲಕ್ಷ್ಮಿ ಪೂಜೆದ ಕಾಜಿ ಹಸಿರು ಗಾಜಿನ ಬಳೆಗಳೇ ಬಂದ್ರೆ ಆಗ್ಲಿಲ್ಲ ಹಸಿರು ಕೆಂಪು ಮಿಕ್ಸ್ ಉಂಟು ಗದ್ದುಂಡು ಜಬರ್ದಸ್ತ್ ಫ್ಯಾನ್ ತಿರ್ಗುಂಡುದಲ್ಲ ಅಂತ ತಿರ್ಗುನ ಬೆಟ್ಟು ರೆಕ್ಕೆ ತೋಜುದು ಗಾಳಿ ಚೂರ್ಲಾ ಬುರುಚಿ ಕಾಜಿ ಎಲ್ಲ ಮಸ್ತ್ ತೆಕ್ಕೊಡೋಣ ಕ್ರೀಮ್ ಪಾಡ್ದೆ ತೆಕ್ಕೊಡ ಮಸ್ತ್ ಇಲ್ಲ ಕ್ರೀಮ್ ಪಾಡ್ನ ಮಾತ್ರ ಒರನ್ನೆ ಆ ಜೇಲ್ ಕಾಜಿಲ್ ಒರನ್ನೆ ತೆಕ್ಕೊಳ್ಳಿ ಉಪ್ಪಿನಕಾಜಿ ದಿವೂಡು ನಿಜಕ್ಕೂ ಕೈ ನಿಲಿಕ್ಕೆ ಅಂಡ್ ಇಲ್ಲಡ್ದಿನ ಕಾಜಿ ನಮ್ಮ ಬೇಲೆ ಮಲ್ಪೋತ ಒಂಥರ ಡಿಮ್ಮ ದಿಪ್ಪು ಅದೇನು ರೀಯರೆ ಸರಿ ಆಪುಜಿ ಐಕ್ ಕೂಡ ದಿಪ್ಪು ಉಪ್ಪಿನಕಾಜಿ ದೀಪೆ ಇದು ಇದು ಎನ್ನ ಪೂಜೆದ ಕಾಜಿ ಬೊಕ್ಕ ಇಂದು ಎಂಕ್ ಪೂಜೆ ತಿಕ್ಕದಿನ ಕಾಜಿ ಇಂದು ಪೂಜೆ ತಿಕ್ಕದಿನ ಕಾಜಿ ಅಂಚೆ ದೀಕ ಹಚ್ಚಲುಂಡು ಗ್ರೀನ್ಲುಂಡು ಕಾಜಿ ದೀಪೇನೆ ಅದು ಅಂಡ ಬೇತೆ ದೀಪ ಅಂದ ಅದೇ ವಾಪುಜಿ
ಇದು ಕಾಜಿ ಮಾತ್ರ ಗಟ್ಟಿ ಇಜ್ಜಿ ಅನ್ನ ಕಾಜಿ ಗಟ್ಟಿ ಸಾಲ್ಟಾ ಸಾಲ್ಟಾ ನಮ್ಮ ಬನ್ನ ಮಸ್ತ್ ಲೇಟ್ ಆಗ್ತುಂಡು ದಾರೆ ಪುರ ಆದಿತ್ತುಂಡು ಕೆಲವನ್ನ ಒನಸ್ತೆಲ್ಲ ಆವದಿತ್ತುಂಡು ಆಚರು ಮದಿಮಲ್ಲ ಅಮ್ಮ ಬಂಡೆರು ಒಂಚೂರು ಬೇಗ ಬೈದು ದಾರದ ವಿಡಿಯೋಲ ಮಲ್ದೊಲಿ ಶೇ ಇಂಚೆನೆ ಹಾಕುಂತುಲ ಇತ್ತನ ರಡ ಡೊಟ್ಟಿಗೆ ಇತ್ತನ ಓಲ ಮಲ್ಪೆರ ಹಾಕ್ಜಿ ಸಮಾಟು ಒಂಜಿ ವಿಡಿಯೋ ಒಂಜಿ ಮದಿಮೆದಲ್ಲ ಶೋ ಕೂಡ ಒಂಜಿ ವಿಡಿಯೋ ಮನ್ಪೆರ ಹಾಕುಜಿ ಯಾನದು ಓಪನ್ ಆಯ್ನ ಫಸ್ಟ್ ಅವೇ ಮಂತುಡೆ ಅನ್ನೊಂದು ಮದುವೆ ಬೈದನ್ನ ಕ್ಲಾಸ್ಮೇಟ್ನ ಮೆಗ್ಗನ ಮದುವೆ